ಪಾನಿಪುರಿ ಇತ್ತೆ ರೆಡಿ ಆಪುಂಡು ಯಾನೆ ಕರ್ದು ಇನ್ನೊಂಜಿ ಲೆತ್ತೇರ ಮೆಕ್ಕಲು. Guys, welcome back to my YouTube channel. ಮಾತಾ ಎಂಚಲ್ಲರೆ ಬುಕ ಎಂತೋಲೆ ಕಾಲೇಜ್ ಪೋತೆ ಬರ್ತೀನಿ ಬತ್ತಿತ್ತೆ ಒಂಚೂರು ಜೆತ್ತಿತ್ತೆ ಕಡೆಗೆ ನಿದ್ರೆ ಬರ್ತೇನೆ ನಿದ್ರೆ ಒಂಚೂರು ತರಲ ಮೇಲೆ ನಂಜಿತ್ತೆ ಜರ ನಮ್ಮ ಬರೋಡು ಅಂಚೆ ಬುಕ್ಕ ಚಾ ಬರ್ಪಣಿ ಅಂಚಿಂತೆ ಸಣ್ಣ ಇನಿ ಪಾನಿಪುರಿ ಮಂತೊಂದಿಲ್ಲ ಅಲ್ಲ ಮಸ್ತ್ ಸಮಯ ಪಾನಿಪುರಿ ತಿನ್ನನೆ ಪೂರಿಂಚನೆ ಕಣ ಇದಾವೆ ಖಾಲಿ ರೆಡಿ ಮನ್ಪೆರೆ ಖಾಲಿ ಐಕ್ ಬೋಡೇನ ಮಸಾಲೆ ಮಾತ್ರ ರೆಡಿ ಅಂಬರೆ ಚಾಟ್ ಮಸಾಲೆ ಜಕ್ಕಗೆ ನೆನಪೇಜ್ ಕಣ ಇರ್ತದೆ ದಾದ ಮನ್ಪೇರು ಗೊತ್ತಿಜ್ಜಿ ಇತ್ತೆ ಬಲೆ ಮಸ್ತ್ ಪಾನಿಪುರಿ ತಿನ್ನೋದು ಇಲ್ಲ ಮನ್ಪೆ ಇದು ಎಡಂತೆ ಅಂತ ತಿನ್ಪೆ ಕಾಲೇಜ್ ಹಿಡಿದು ಬಂದಾಗ ಇತ್ತೆ ಬೇರೆ ಉಲೇ ಪೋಯ್ ದಾದ ಮಂತೊಂದು ತುಕ ಸಣ್ಣ ಭಯಂಕರ ಬಿಸಿ. ಹಾಯ್. ಹಾಂ, ಸಣ್ಣದುಲೆ ಪಾನಿಪುರಿ ಮನ್ಪೆಂಡದ ಭಾರಿ ಬಿಸಿ. ಪಾನಿಪುರಿದ ಮಸಾಲೆ ಎಂದಾದ ಮಸಾಲೆ ಒಂದು ಪುದೀನ ನೀರಾ ಮಲ್ಪತ್ತಲೆ ಬಟರ್ ಪೊಟ್ಯಾಟೊ. ಓ ಶಿಟ್, ಬೇಯೊಂದುಂಡು ఇంకా ರೆಡಿ ಆದುಂಡು. ಬಿಸಿ ಇಲ್ಲ ಪಾನಿಪುರಿ ಎತ್ತಿ ನಮ್ಮ ಚೂರು ಬುಕ್ಕ ಬಾಕಿ ಆಯ್ತು ಬಾಕಿ ತಿಬ್ಬದ ಬೇಲ್ತ ಮನ್ಪುಗ ಬರಂದಿಲ್ಲ. ಹ್ಞೂ, ಅಡ್ಡು ಖಾಲಿ ಬರೋದು ಮಸ್ತ್ ಬರ್ಸ ಬರ್ಪುಣ ಅಂತ ಯೂನಿಫಾರ್ಮ್ಲ ಪಾಡ್ದೆ ಪಿದೆ ಅರ್ತದಿತ್ತೆ ಆತನ ಬರ್ಸ ಬರ್ಪುಣ ಕೋಡೆಲ್ಲ ಚಂಡಿ ಆಗ್ತದೆ ಯೂನಿಫಾರ್ಮ್ ಹೆಂಗೆ ಗೊತ್ತೇಜ್ ಬರ್ಸ ಬರ್ತೇನೆ. ಫುಲ್ ಕತ್ತಲೆ ಕತ್ತಲೆ ಪಾಡ್ದು ನಾಚಿ ಗಂಟೆನೇ ಹತ್ತಿಚಿ ಅಯ್ತು ತುಂಬ ಚೂರು ಕತ್ತಲೆ ಕತ್ತಲೆ ಆಗ್ತದೆ. ಪಿದೆ ಇವತ್ತು ಬರ್ಸ ಬರ್ಪುಣ ಬರ್ಸ ಬರ್ಪ ಉಂಟದ ತಿಪ್ಪುಣ ಖಾಲಿ ಬತ್ರ ಮತ್ತೆ ಬರ್ಸ ಬರ್ಪ ಮಾಡ್ಬೇಡ ಆ ಥರ ಬರ್ತದೆ. ಮುಲ್ಪ ಪುಚ್ಚೆಲ್ಲ ನಾಯಿಲ ಗಲಾಟೆ ಮಂತೇನೆ ಗಲಾಟೆ ಮಲ್ತದೆ ತುಚ್ಚಂದ ಪುಣ್ಯ ನಾಯಿ ಐಕಲ ಐಕಲ ಪತ್ತು ನೇಜಿ ದಾದ ಗೊತ್ತಿಜೆ ತೆಪ್ಪಡು ಯೂನಿಫಾರ್ಮ್ ಯೂನಿಫಾರ್ಮ್ ಅಲ್ಪ ಉಪ್ಪಾಡು ತುಗ ಗಾಳಿ ಬತ್ತ ಬರ್ಸ ಬನ್ನಗ ದೆಪ್ಪುಗ ಕೊತ್ತರ ಕತ್ತರ ಖುಷಿ ಅಂಬಿದೆ ಅಂತಾರೆ. ಆಹಾ ತಮ್ಮ ಫುಲ್ ಗಾಳಿ ಬರ್ಸ ಬರ್ಪುಂಡು ತೋಜೋಡಿನಿ ಕೋಡಲಿತ್ತು ಜೋರು ಬರ್ಸ ಕೋಡೆಲ ಮಸಾಲೆ ರೆಡಿ ಮತ್ತೊಂದಿಲ್ಲ ಮಸ್ತ್ ಸಮಯ ಸಣ್ಣ ಅಡಿಗೆಗೆ ಬರಂದೆ ಅಂದೆ ನನ್ನ ಸ್ಟಾರ್ಟ್ ಮಂತಲ್ಲ ಕುಕ್ಕಿಂಗ್. ಹ್ಞೂ, ಸಣ್ಣ ಗೊಂಜಿ ನಾನು ಹೋಟೆಲ್ ಪಾಡಲಿ ಇತ್ತೆಂತ ರಜೆ ಆಯ್ತಾ ಒಂದು ದಿನ ಅಂದ್ರೆ ಮಸಾಲೆ ರೆಡಿ ಅಂಡ್ ಭಯಂಕರ ಫಾಸ್ಟ್ ನೀರುಳ್ಳಿ ಪೂರ ಮೂರ್ತಿತ್ತು ಸಣ್ಣ ಈ ಮಸಾಲ ಪೂರ ರೆಡಿ ಆದಾಂಡ್ ನನ್ನ ಪೂರಿ ಒಂಜಿ ರೆಡಿ ಮನ್ಪೆರೆ ಬಾಕಿ. ಹ್ಞೂ, ಎಮ್ಮಿ ಪಾನಿಪುರಿದ ಮಸಾಲೆ ಒಂಚೂರು ಟೇಸ್ಟ್ ಮನ್ಪೆ. ಹ್ಞೂ, ಅಲ್ಲ ಒಂದು ಚಾಟ್ ಮಸಾಲ ಕಂತೇರಮ್ಮ ಬಣ್ಣಗ ಅದಕ್ಕಿಂತ ಬೇತಿ ಆಗ್ತದೆ ಒಂದು ಸ್ವಲ್ಪ ಕಂತೇರದ ಬರ್ಸ ಬರ್ಪುಂಡು ಅಕ್ಕ. ಹಾಂ, ಎಡ್ಲು ಬರೋದುಂಟು ಜೋರು ಅಂಚದ ಪುಡಿ ಬರ್ಸ ಬರ್ಪುಂಡು ಒಪ್ಪೊಕ್ಕಡ ಯೂನಿಫಾರ್ಮ್ ಚಂಡ ಪಿರ ದೆಕ್ಕೊಲೆ ಕಾವು ಐಕೋಸ್ಕರ ತುಲೆನ್ನ ಜಿನ್ನಿ ಜಿನ್ನಿಗೆ ದಾದ ಗೊತ್ತಿ ಕಾರ್ ಬೇನೆ ಆತನ ಆಯಂಜಿ ಓಲ್ಡ್ ಪೂರ ಪೋಯಿನಲ್ಪ ಪೂರ ಕಾರ್ ಬೇನೆ ಬಂದರ್ಪೆ ತುಲೆ ಪಿರ ಕಾರ್ ಬೇನೆ ಸುರ ಆತನ ಚುರು ಕಾರ್ ಬಾತ್ತನ ಅಲ್ಲೇ ಕಾರ್ ಬೇನೆ ಮಸ್ತ್ ಉಂಟು ಚೆಡು ಬುಲ್ತೋಂತೆ ಕಡ್ದುಕ್ಕ ಗಂಜಿ ಪೂರ ಪಾಡ್ಯ ಕಾರ್ ಚೂರು ಬಾತದೆ ನೆನ್ನೆ ಬುಜೋಡು. ಓ ತುಷ್ಪೈನಿಗೆ ತಪ್ಪಾತದೆ ಮುಟ್ಟೆರ ಬಿಡ್ಪುಜೆ ಹೇ ಮುಟ್ಟೆ ಬೇನೆ ಅಪ್ಪನಾಗ ತವೇ ಬೇಲೆ ಓಡಾಡ ಪೋಂದು ಓಡೆ ಪೋಪುಂದು ದಿಜ್ಜಿ ಇಲ್ಲಡುಂತ್ರೆಜ್ ವಡಸ್ ಮಣ್ಣು ಪೋಪುಂಡು ಡೀಸುತ್ತೇರೆ ತಾತನ ಗೊತ್ತಿಜ್ಜಿ ಎಂತ ಒಂದು ಪಾಪ ಬುಕ್ ಬೇಂಡದ ಮರ್ತಲ್ಲ ಎನ್ನೆಲ್ಲ ಪೂಜೆಗಪ್ಪ ಸರಿ ಆಗ್ತದೆ ಬೇರೆ ಮಂತೊಂದುಲ್ಲ ಸೆನ್ನು ಎಂಚಿನ ಕಾಯ್ದು ಪಾನಿಪುರಿ ಇತ್ತ ರೆಡಿ ಆಪುಂಡು ಯಾನೆ ಕರ್ದುಕ ವೇಟ್ ಮಂತೊಂದಿಲ್ಲ ಯಾಕೆ ಪಾನಿಪುರಿ ಆಪುಂಡು ತಿನ್ಪೆ ಅಂದ್ ಕರ್ದುಕ ಪಾನಿಪುರಿ ಆಪ ರೆಡಿ ಆಪುಂಡು ಪೂರಿ ಮಂತೊಂದಿಲ್ಲ ಆ ಅಕ್ಕಂತು ಬೋಣಿ ಮಂತದಾಂಡು ಆಪಣದು ಒಂಜಿ ಕಾಯ್ದು ಬೆಚ್ಚ ಬೆಚ್ಚ ತಿನ್ನೊಂದಿಲ್ಲ ಅಲ್ಲ ಸಣ್ಣ ನೆರೊಂದಿಲ್ಲ ಅಲ್ಲ ಇತ್ತು ಬೇ ತಿಂಬಿಡಿ ಖಾಲಿ ಆಪುಂಡು ಇತ್ತೆ ಪೂರಿ ರೆಡಿ ಆತನ ತೋಚ್ ಬೆಚ್ಚ ಆಪ್ಷನ್ ಯಾತ ನೀರಣ್ಣ ಪಾನಿಪುರಿದ ನೀರು ಮಸ್ತ್ ಬಂದಲ್ಲ ಈಗ ಅಕ್ಕ ನೀರು ಮೀ ಹೇಳಿದ್ದೆ ಇತ್ತೆ ಚೂರು ಆ ರೆಡಿ ಮಂಟೆ ಬಂದದ್ದು ಈ ಸಲ ಪಾನಿಪುರಿ ಕಣೆ ಯಾನು ಕಾತಲೆ ಕಣೆ ಅಕ್ಕನ್ ತುಪ್ಪತ್ರ ಕೊರ್ರೆ ಬತ್ತಲ್ಲ ಪೊಕ್ಕಾಣೆ ಈ ಕೈಕೆ ಕೂಡ್ಜಾಲು ಇತ್ತೆ ಮೆಲ್ಲ ಬತ್ತದು ಸಣ್ಣ ಕುಪ್ಪತ್ರ ಕೊರ್ದು ಸಣ್ಣ ನೆರಂದಲ್ಲ ಏನ್ ಕಾತಲೆ ಕಾಣೆ ನಾನು ಈ ಸಲ ಪಾನಿಪುರಿ ಯಾನ್ ತಿಂಡ್ರೆ ಕಾಯಿ ಪೂರಿ. ಯಬ್ಬಾ ಯಾನ್ ಪೂರಿನ ಖಾಲಿ ತೊಚ್ಪೇರೆ ಮಂಚಿನ ಅಕ್ಕ ಒಂಜಿ ಪೆట్టుಕೋ ನಾಲ್ ಅಡ್ಡು ತಿನ್ನಕ ದಾಲಾತಿಚೆ ಯಾ ಮುಟ್ಟುನಾಗ ಮಾತ್ರ ಎಂಬಲಿಗೆ ಯಾಳ ಬೆಳೆದ ಅವು ಖಾಲಿ. ಅಂಚ ಪಾಡುಂಡ ಪುಡಾವು ಪಾನಿಪುರಿ. ಮುಲ್ಪ ಪಾನಿಪುರಿ ಮನ್ಪೇರ ಆತ ಮೇಕಲ್ ಗಲಾಟೆ ಮಂತೋದಿಲ್ಲ, ದೇವರಿಗೆ ಗೊತ್ತು. ನಾನು ಬುಕ್ ಬರ್ಪೆ ಆಪುಚಿ ಮೇಕಲ್ಲ ತುಳಿ ಪಾತ್ರಕ್ಕೆ. ತಿಂದ್ರೆ. ಅಪ್ಪ ಈತ ಅಕ್ಕ ಮುಟ್ನಾಗದಲ್ಲ ಅಪ್ಪಿ ನಮಕ್ ಪನ್ಪಾಲ. ಅವು ಎಲ್ಲಿಯಾನೆ ಅವೇ ಎಲ್ಲಿಯಾನೆ. ಆನೆ ಮರಲಿ ಜಾಲ ತೋಚ್ ಬನ್ನಿ. ಒಂಜಿ ಪಾನಿಪುರಿ ಇಕ್ಕಡ. ಹಾ ಅಕ್ಕ ಮರಳಿ ನಾನು ಬುಕ್ ಅರ್ಪೆ ಪಾನಿಪುರಿ ತಿಂದ್ರೆ ಪೋಯಿ ಮೆಕ್ಕಲೆ ತಿನ್ನೊಂದಿಲ್ಲ. ನನ್ನೊಂಜಿ ಲೆತ್ತಾರ ಮೆಕ್ಕಲು ಸಣ್ಣ ಮಂತ್ ಆಲೆ ಪಾನಿಪುರಿ ಆಲೆ ತಿನ್ನೋದಿಲ್ಲ. ರೆಡಿ. ಹ್ಮ್. ಚಾಟ್. ಎಮ್ಮಿ ಎಮ್ಮಿ ಪಾನಿಪುರಿ. ಹ್ಮ್ ಹ್ಮ್ ಈ ಪಾನಿಪುರಿ. ಅಮ್ಮ. ಖಾಲಿ ಸುಕ್ಕ ಸುಕ್ಕ. ಪ್ಲಾನ್. ಹ್ಮ್. ಚೆಡ್ಲು. ಹ್ಮ್ ಚೆಡ್ಲ ಬರೋದುಂಡು. ನಾನು ಪಾನಿಪುರಿ ತಿನ್ನೋಣ. ಇದು ಮಸ್ತ್ ಉಂಟು ಪಾನಿಪುರಿ. ತಿಳಿ ಇದು ತಿಂದದ್ದು ನಾನು ಬರೋದು ತಿಂದದ್ದು ಬುಕ್ಕ ಬರ್ಪೆ ಪಾನಿಪುರಿ ತಿನ್ನೋಣ ಬರ್ತೇನೆ. ಇನ್ನು ನಟ್ಟೆ ಬಂದಿಂಜವ ನಾನು. ಲಾಸ್ಟ್ ಒಂಜಿ ಖಾಲಿ ಸುಕ್ಕಲು ಉಂಚು. ಮೆಲ್ಲ ಮೆಲ್ಲ ರಟ್ಟೊಂದು. ಫ್ರೆಶ್ ಹ್ಮ್ ಹ್ಮ್ ತಿಂದಾನು ಬಂಜಿ ಗಟ್ಟಿ ಅಪ್ಪ. ನನ್ನ ಮನಸ್ಸಲ್ಲ ದಳ ಹೊಡ್ಚಿ ಗಟ್ಟಿ ಅದು ಬಾಂಡ್ ಬಂಜಿ ಅಂಚನೆ ಮಾತು ತಿಂದು ಪೂರ ಪೋದು ಲಕ್ಕ ಪೋದಾಂಡ್. ಅಂಚೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like, share. Bye.